ಯಾನ್ ಇತ್ತೆಲ್ಲ ಮ್ಯಾಂಗ್ಳೂರ್ ಸ್ಟೋರ್ಗೆ ಹೋದು ಪತ್ರಡದ ಇರೆ ಬೊಕ್ಕ ಮುಂಡಿದ ಕಂಡೆ ಬೊಕ್ಕ ಅಂಬಡೆ ಪೂರ ಪರ್ಚೇಸ್ ಮಾಡ್ತೀವಿ ಬೊಕ್ಕ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ಇನಿ ಯಾನು ಸೂಪರ್ ಸ್ಟಾರ್ ಪನ್ಪಿನಂಚಿನ ತುಳು ಸಿನಿಮಾದ ಪ್ರೆಸ್ ಮೀಟ್ ಉಳ್ಳೆ ನಮ್ಮೊಟ್ಟಿಗೆ ವಿಶೇಷ ಅತಿಥಿ ತಿಕ್ಕಿದ್ದೀರಿ ವಿ ಮನೋಹರ್ ಸರ್. ಫಸ್ಟ್ ಟೈಮ್ ನಮ್ಮ ಚಾನಲ್ಗೆ ಒಂದು ಇಂಟರ್ವ್ಯೂಗೆ ತಿಕ್ಕಿದ್ದೀನಂಚಿನ ವಿ ಮನೋಹರ್ ಸರ್ ಸುರುಕಾದ ಮ್ಯಾಂಗ್ಳೂರಿಗೆ ಸ್ವಾಗತ. ಎಂಚೊಲ್ಲರ್ ಯಾನ್ ಸೌಖ್ಯಲ್ಲ ಎಂಕ್ ಎನ್ನೊಂದು ಅಪ್ಪ ಇಲ್ಲದ ಲೆಕ್ಕ ಕುಡ್ಲ ಅಂಚದ ಎಂಕ್ ಕುಡ್ಲ ಬನ್ನಾಗ ಒಂಜಿ ಬೇತೆನೇ ಒಂಜಿ ಎಂಚಿನ ಒಂಜಿ ಎಲೆಕ್ಟ್ರಿಫೈ ಆಪುಂಡು ಬಾಡಿ ಖುಷಿ ಆಪುಂಡು ಇಡೆ ಬರ್ತದೆ ಬೊಕ್ಕ ಈ ಯಾನ್ ಸೂಪರ್ ಸ್ಟಾರ್ ಈ ಸಿನಿಮಾ ಎಂಕ್ ನಮ್ಮ ರಾಮ್ ಶೆಟ್ರ್ ಎಂಕ್ ಕೊರಿಯರ್ ಮ್ಯೂಸಿಕ್ ಮಲ್ಪರ ಯಾನ್ ಸುಮಾರು 1999 ಅವಾಗ ಇಂದ್ರಧನುಷ್ ಸಿನಿಮಾ ಮಲ್ಪನಾಗ ಐಟ್ ಫೈಟ್ ಸೀನ್ ಪೂರ ಆರೆ ಮಲ್ತೀನಿ. ಸೊ ಅಂಚಾದ ಎಂಕ್ 24 ವರ್ಷದಿಂದ ಎಂಕ್ ದೋಸ್ತಿ ಒಂಜಿ ಗುರು ಸಮಾನ ಆಯ್ನ ಅಂಚಿನ ಆರ್ನ ಬಂಗಾರದ ಕುರಾಲ್ ಏರೆಗಾವ್ಯ ಕಿರಿಕಿರಿ ಅಪುರ ಯಾನೇ ಮ್ಯೂಸಿಕ್ ಮಲ್ತೆ ಅಂಚಾದ ಈ ಪಿಕ್ಚರ್ಗಳ ಎಂಕ್ ಮ್ಯೂಸಿಕ್ ಮಲ್ಪನಾಗ ಎಂಕ್ ಭಾರಿ ಒಂಜಿ ಇಂಟ್ರೆಸ್ಟ್ ದೀದು ಮಲ್ತೆ. ಗುರುಕಿರಣ್ ಬೊಕ್ಕ ವಾಣಿ ಭಟ್ ಅಕ್ಲು ಪದ್ಯ ಬಂಡೇರು ಬೊಕ್ಕೊಂಜಿ ಪದ್ಯ ನಮ್ಮ ಲೋಕಲ್ ಸ್ಥಳೀಯ ಸಿಂಗರ್ಸ್ ಪದ್ಯ ಬಂತಾರೆ, ಪ್ರತಿಮಾ ಭಟ್ ಪದ್ಯ ಬಂತಾರೆ. ಸೊ ಈ ಪಿಕ್ಚರ್ದ ಟೀಮ್ ಎಡ್ಡೆ ಉಂಡು. ಡೈರೆಕ್ಟ್ರ್ ಸಂತೋಷ್ ಶೆಟ್ಟಿ ಆರು ಭಾರಿ ಸಜ್ಜನೆ ಬೊಕ್ಕ ಪಾಪ ಎಡ್ಡೆ ಜನ ಆರು ಆರಿಗೆ ಒಂಜಿ ಇಂದು ದಾಲ ಒಂಚೂರು ಹಮ್ಮು ದಾಲ ಇಜ್ಜಿ ಆರು ಒಂಜಿ ಎಂಕ್ ಎಡ್ಡೆ ಕತೆ ಪಂಡಿರ ಆ ಕತೆ ಕೇಳಿನಾಗನೇ ಎಂಕ್ ಇಂಟ್ರೆಸ್ಟ್ ಆಂಡೊಂದು ಒಂಜಿ ದಾನ್ನ ಕುತೂಹಲ ಉಂಡು. ಈ ಪಿಕ್ಚರ್ಡ್ ಬೇತೆ ಸಿನಿಮಾದ ಲೆಕ್ಕ ಕತ್ತು ಒಂಜಿ ಸೆಂಟಿಮೆಂಟ್ ಉಂಡು ಮಾತುಂಡು ನೆಟ್ ಸೊ ಅಂಡದ ಹೆಂಗೆ ಕಾಂಡ್ ಬೊಕ್ಕ ಆರ್ಟಿಸ್ಟ್ನಾಗ್ಲಿ ತೋನಾಗನ ಒಂದು ಒಂಜಿ ಹಿಂದಿ ಸಿನಿಮಾದ ಫ್ಲೇವರ್ ಉಂಡು ಐಟ್. ಸೊ ಅಂಚದ ಎಂಕ್ ಖುಷಿ ಆಂಡ್ ಈ ಪಿಕ್ಚರ್ ಗೆಲ್ಪೊಡು ತೀರ್ ಪಂಡರ್ ಮ್ಯಾಂಗ್ಳೂರು ತುಳುನಾಡು ಅಂತ ಬಂದಾಗ ಎನ್ನ ಅಪ್ಪೇ ಇಲ್ಲ ಪಂಡದು ಇವ್ರು ಹೆಚ್ಚಾದ ಕನ್ನಡ ಸಿನಿಮಾಲಡೆ ವರ್ಕ್ ಮಂತಿದ್ದಾರೆ ಸರ್. ಒಂಜಿ ಊರು ಪಂಡ ಆ ಒಂಜಿ ಪ್ರೀತಿದ ಬಗ್ಗೆ ದಾದ ಪನೊಲ್ಲಿ ತುಳುನಾಡು ಪನ್ಪಿನದ ಬಗ್ಗೆ ಇದು ತುಳುನಾಡು ಪಂಡ ಒಂದು ತುಳು ದೇಶ ಅಂತ ಪನೊಲಿ ದಯಪಂಡ ಒಂಜಿ ದೇಶದ ಲಕ್ಷಣ ಎಂಚೆಂಚಿನ ಸಾಂಸ್ಕೃತಿಕವಾದ ಭಾಷೆ ಬೊಕ್ಕ ಜನಕ್ಲಿನ ಜನಜೀವನ ಒಂದು ಪೂರ ಒಂಜಿ ದೇಶಡು ಇಂಚೆಂಚೆ ಪೊಡೊಂದು ನಮ್ಮ ಕುಡ್ಲದ ಜೀವನನೇ ಬೇತೆನೆ ಅವು ಡಿಫ್ರೆಂಟ್ ಆಂಡ ಒಂಜಿ ಇಡೀ ದೇಶಗೂ ಆಪನಂಚಿನ ಮಾತಸ್ ಕಲ್ಚರ್ ಮುಲ್ಪುಂಡು ವೈವಿಧ್ಯತೆ ಉಂಡು. ಈತ ವೈವಿಧ್ಯತೆ ನಿಕ್ಲೆಗೆ ಇಡೀ ದೇಶದ ಜಿಲ್ಲೆ ಎಲ್ಲ ತಿಕ್ಕಂದೆ ಅಂಚಿನ ಒಂಜಿ ವಿಶೇಷವಾಯಿನ ಜಿಲ್ಲೆ ನಮ್ಮ ಬೊಕ್ಕ ಅಂಚಾದ ಎಂಕ್ ಈ ಎಂಕ್ಲಿನ ಜಿಲ್ಲೆದ ವಿಷಯ ಎಂಕ್ ಮಸ್ತ್ ಹೆಮ್ಮೆ ಉಂಡು. ಇತ್ತೀರ್ ಬೆಂಗಳೂರಿಗೂ ಹೋದ್ ಮಸ್ತ್ ವರ್ಷ ಅಂಡ್ ಅವು ಏತೋ ಸಿನಿಮಾಲೇಡು ವರ್ಕ್ ಮಂತಿದ್ದಾರೆ, ಏತೋ ಸೂಪರ್ ಡೂಪರ್ ಹಿಟ್ ಸಾಂಗ್ಸ್ಲೇನು ಕೊಡ್ತಾರೆ ಸರ್. ಬೆಂಗಳೂರಿಗೂ ಪೋಯಿ ನಡೆದು ಬೊಕ್ಕ ಇರು ರಾಗಿ ಮುದ್ದೆ ಅಲ್ತ ನಾಟಿ ಕೋಳಿ ಸಾರು ಅತಂದ ಎಂಚಿನ ದೊನ್ನೆ ಬಿರಿಯಾನಿಗೆ ಫಿಕ್ಸ್ ಆತರ ಅತ್ತು ಊರ್ದ ಕೋರಿ ರೊಟ್ಟಿ ಅತನ ಪುಂಡಿಗಾಸಿ ಅಂಚಿನ ತಿನ್ನೇರೆ ಏಪಲ್ ಆಸೆ ಹಾಕೊಂಡು ತಿನ್ನೊಂದು ಉಪ್ಪರ ಯಾನ್ ಇತ್ತೆಲ್ಲ ಮ್ಯಾಂಗ್ಳೂರ್ ಸ್ಟೋರ್ಗೆ ಹೋದು ಪತ್ರಡದ ಇರೆ ಬೊಕ್ಕ ಮುಂಡಿದ ಕಂಡೆ ಬೊಕ್ಕ ಅಂಬಡೆ ಪೂರ ಪರ್ಚೇಸ್ ಮಾಡ್ತೀವಿ ಬೊಕ್ಕ ಟೊಮೆಟೊ ಚಕ್ಕುಲಿ ಬೊಕ್ಕ ಪೆಲಕಾಯ್ದ ಹಪ್ಪಳ ಬೊಕ್ಕ ಒಂದು ಬಾರೆದಕಾಯ್ದ ಅವು ತಾರೆದಣ್ಣೆಡೇ ಕಾಯ್ತಾನಂಚಿನ ಬಾರೆದಕಾಯ್ದ ಚಿಪ್ಸ್ ಬೊಕ್ಕ ಒಂದು ಪೆಲಕಾಯ್ದ ಚಿಪ್ಸ್ ಪೂರ ಇತ್ತೆ ಇಲ್ಲಲ್ಲಿ ತುಂಡ ಪೂರ ಬರ್ತದೆ. ಏನ್ರಿ ಇಷ್ಟೊಂದು ಕುರ್ಕುಲ್ ತಿಂಡಿ ತಿಂತೀರಾ ನೀವು ಒಂದು ಏನೋ ತೂನಾಗ ಅಂಚೆ ತೋಜಿನತ್ತ. ಸೊ ಅಂಚದೆ ಎಂಕ್ ಓಲೆ ಎತ್ತು ಸಮಯ ಅಂಡಲ್ಲ ಊರ್ದ ಟೇಸ್ಟ್ ದೂರ ಇತ್ತನಲ್ಲ ಊರಿ ಆ ಪುಂಡಿಗಸಿ ನೀರು ದೋಸೆ ಪೂರ ಕೊಟ್ಟೆ ಕಡುಬು ಪೂರ ಅವು ಮರಪೆರ ಚಾನ್ಸೇ ಇಜ್ಜಿ ಬೊಕ್ಕ ಮುರಣಿ ತಜಂಕದಾಗ ಜಿಪ್ ಮಲ್ತಾರೆ ಇಲ್ಲ. ಸೊ ಬೊಕ್ಕ ತಿಮರೆ ಚಟ್ನಿ. ಸೊ ವೆರೈಟಿ ಇರೆಗೆ ತಿಕ್ಕೊಂಡು ನಮ್ಮವ್ರದಾನೆ ಆವಡು ನಾವು ಬೆಂಗಳೂರಿನ ಇರೆಗೆ ವೆರೈಟಿ ತಿಕ್ಕೋಜಿ ಒಂಜಿ ಏಕತಾನತೆ ಅವು ಕರೆಕ್ಟ್. ಇತ್ತು ಊರದ ಕನೆಕ್ಷನ್ ವಿಮಾನವರ್ ಸರ್ಗೆ ಎಂಚ ಅಂದ್ ಏಪ ಮತ್ತ ಬರೊಂದು ಉಪ್ಪೇರು ವರ್ಷಕ್ಕೆ ಹೊರನೇ ಬರ್ಪಿನ ಹತ್ತಂಡ ವರ್ಷದೊಂದು 10 ಸಲ ಎನ್ನು ನಾವಾಗ ಊರಿಗೆ ಬರ್ಪಾರ ದೈವದೇವರನ ಬೇಲೆ ನಾಗದೇವರನ ಬೇಲೆ ಇದನ್ನ ಮೂಲ ಕುಟುಂಬದಲ್ಲಿ ಓಲುಪ್ಪನು ಸರ್ ಇರ್ನ ಕುಟುಂಬ ಅಂದು ಏರ್ಲ ಹೆಜ್ಜೆರು ಬಂಡೆ ಯಾನೆ ಪೂರ ಯಾನೆ ಎಲ್ಲಿಯಪ್ರಾಗ ಅಪ್ಪ ತೀರಿಪೋಯರು ಬೆಂಗಳೂರು ಪೋಯ್ಬೇಕ ಅಮ್ಮ ತೀರಿಪೋಯರು ಕುಟುಂಬದಕ್ಲು ಪೂರ ಒಂಜಿ ಓಲೋ ಒಳ್ಳೆಯರು
ಆಂಡ ಊರ್ದ ಕನೆಕ್ಷನ್ ದೋಸ್ತಿಲು ಇಲ್ಲ ಎಂಕ್ ದೋಸ್ತಿಲು ಇತ್ರ ಹಿಡ್ದವ್ರೆ ಎಂಕ್ ಊರ್ದ ಕನೆಕ್ಷನ್ ಉಂಡು ವರ್ಷಕ್ಕೆ ಹೊರಾಂಡೆಲ್ಲ ಬರ್ಪಾಯ್ ಗಡಿ ಗಡಿ ಬರ್ರ ಅಂತ ಆರ್ಥಿಕವಾದಲ್ಲ ಬಗ್ಗೆ ಎಂಕ್ಲ ಅಲ್ಪ ಬೇಲೆಡ್ ಬಿಜಿ ಇಪ್ಪ ಆಂಡ ಆ ನೆನಪು ಕನೆಕ್ಷನ್ ಉಂಡೇ ಉಂಡು ಸರ್ ಫಸ್ಟು ತುಳು ಸಿನಿಮಾ ಮಂತಿನಂಚಿನ ನೆನಪುಲು ಉಂಡ ಐತೆ ಏತೇ ನಮ್ಮ ಬೇತವು ಭಾಷೆ ಇಡ್ಬೋದು ಬೇಲೆ ಮಂತನಲ್ಲ ನಮ್ಮ ಅಪ್ಪೆ ಭಾಷೆದ ಸಿನಿಮಾ ನಾ ಭಾಷೆಗೆ ಸಂಬಂಧಪಟ್ಟಿನಂಚಿನ ದಾದಾನೊಂಜಿ ಬೇಲೆ ಬತ್ತಿ ಬೇಟಿಗೆ ನಮಗೆ ಕೊಂಚ ವೈಬ್ರೇಷನ್ ಆ ಪ್ರೀತಿ ದಾದಾನೊಂಜಿ ಹೊಸತ್ತು ಕೊರ್ಕ ವಿಭಿನ್ನತೆ ಕೊರ್ಕ ಬಂದು ಸುರೂತ ಸಲ ಒಂಜಿ ತುಳು ಸಿನಿಮಾ ಇರೇಗ ಬತ್ತಿನಂಚಿನ ಅವು ಏರ್ನ ಫೋನ್ ಬೈದಿನಿ ಆ ನೆನಪುಲು ಉಂಡೆ ಉಂಡು ನಮ್ಮ ಕುಂಬ್ರ ರಘುನಾಥ ರೈನ ಮಾರಿ ಬಲೆ ಪಿಕ್ಚರ್ ಕೃಷ್ಣಪ್ಪ ಪೂರ್ ಡೈರೆಕ್ಟ್ರ್ ಆ ಪಿಕ್ಚರ್ಗೆ ಏನು ಮ್ಯೂಸಿಕ್ ಮಲ್ಪನಂಗೆ ಭಾರಿ ಒಂಜಿ ಥ್ರಿಲ್ ಆದಿತ್ತಂಡು ತುಳುಕು ಪದ್ಯ ಮಲ್ಪನ ಅಂಜಿ ಆಸೆ ಇತ್ತಂಡು ಐತೆ ಏನು ಸಾಧ್ಯ ಆಯ್ನತ್ತು ಪ್ರಯತ್ನ ಮಲ್ತೆ ಅಡ್ಡೇನು ಬೊಕ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆ ಪಿಕ್ಚರ್ ದಂಚಿನ ಉಂಡ ಆ ಪಿಕ್ಚರ್ಡ್ ಕೃಷ್ಣ ಪಪ್ಪರು ಒಂಜಿ ಸಿಂಗರ್ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಲೇಡಿ ಶೈಲಾ ಬಂಡದ ಲೇಡಿ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಯಾನು ಆರಿಗೆ ಪದ್ಯ ಪೂರ ಪಂಡು ಕೊರದು ಪಿದಾಯ್ ಬಣ್ಣಗ ಪಿರ ಆರೇ ಉಳ್ಳೇರು ಸೀರೆ ಬೇತೆ ಕನ್ಫ್ಯೂಷನ್ ಉಂಡು ನೀವು ಇಷ್ಟು ಬೇಗ ಬಟ್ಟೆ ಬದಲಾಯಿಸ್ತೀರ ಅದು ತಿಳ್ತೀರಿ ಜೋರು ನೀವು ಒಳಗಡೆ ಯಾರ ಹತ್ರ ಮಾತಾಡೋದು ಒಳಗಡೆ ಶೀಲ ಅಲ್ವಾ ನಾನು ಶೈಲ ಅವರ ತಂಗಿ ನಾವು ಟ್ವಿನ್ಸ್ ನೋಡಿದ್ರು ಹಿಂಗೆ ಕಾಣಿದ ದಿನ ಹಿಂಗೆ ಜೋರು ತೆಲ್ತು ಒಂಜೇಲಕ್ಕ ಎರಡು ಅಕ್ಕ ಅಂದು ಅಂಚ ಆತು ಎರಡು ಜನ ಎಡ್ಡೆ ಸಿಂಗರ್ಸ್ ನಕ್ಲೆ ಈತ ಅಪರೂಪಗ ಶೈಲ ಆರಿಗೆ ಫೋನ್ ಯಾನೆ ಆರಿಗೆ ಒಂದು ಸರ್ತಿ ಫೋನ್ ಮಲ್ತಿತ್ತೆ ಸೊ ಅಂಚ ಅವೊಂಜಿ ಎಕ್ಸ್ಪೀರಿಯನ್ಸ್ ನಂದು ಸಂಕೇತ್ ಸ್ಟುಡಿಯೋಡು ರೆಕಾರ್ಡಿಂಗ್ ಆಯ್ನಿ ಅಂಜೆಡ್ಡೆ ಎಕ್ಸ್ಪೀರಿಯನ್ಸ್ ಇತ್ತು ಸರ್ ಈರು ಬ್ಯಾಂಗ್ಳೂರು ಇತ್ತನಲ್ಲ ತುಳು ಸಿನಿಮಾಲೇನು ಫಾಲೋ ಮಂತ್ ಒಂದಿಪ್ಪರು ಒಂಜಾತು ಕಾಮಿಡಿ ಪ್ಯಾಟರ್ನ್ದ ಸಿನಿಮಾಲೇ ಬರೋದುಂಡು ಐತ ನಡುಟು ಒಂಜಿ ಕತೆ ಒಂಜಿ ಪರ್ಫಾರ್ಮೆನ್ಸ್ ಓರಿಯೆಂಟೆಡ್ ಸಿನಿಮಾ ಐಕ್ಲ ಈರು ಸಂಗೀತ ಕೊಡ್ತಾರಂದು ಬಂದಾಗ ಆಯ್ತು ಏತ್ ಚಾಲೆಂಜಿಂಗ್ ಆದಿತ್ತನು ಸರ್ ಏತ್ ಡಿಫ್ರೆಂಟ್ ಆದಿತ್ತನು ಚಾಲೆಂಜಿಂಗ್ ಅಂತ ಬಂದ್ಬಿಟ್ಟು ದೇಪಂಡ ಈರೇನು ಎಂಕುಲು ಲೆಜೆಂಡ್ ಬಂದು ಪನ್ಪನಿಕುಲು ಏತೋ ಸಿನಿಮಾ ಮಂದಿನಕುಲು ಎಂಕುಲು ಏನು ಕೇನರ್ಲ ಬಲ್ಲಿ ಜೋಕುಲು ಅಣ್ಣ ಪನ್ಪಿನಿ ಒಂಜಿ ವಿಭಿನ್ನತೆ ಒಂಜಿ ಕತೆತ ಮಿತ್ತು ಒರಿನ ಕಲಾವಿದನ ಪರ್ಫಾರ್ಮೆನ್ಸ್ ಮಿತ್ತು ನಂಚಿನ ಸಿನಿಮಾ ಏತ್ ಚಾಲೆಂಜಿಂಗ್ ಇತ್ತನು ಸರ್ ಯಾನ್ ಎಂಕ್ ಪ್ರತಿ ಸಿನಿಮಾಲ ಎಂಕ್ ಹೊಸ ಸಿನಿಮಾ ಯಾನ್ ಏತೆ ಸಿನಿಮಾ ಆಯ್ತು 150 ಸಿನಿಮಾ ಅಂಡ ಇಂದು ಸಿನಿಮಾಲೇ ಎಂಕ್ ಫಸ್ಟ್ ಸಿನಿಮಾದ ಲೆಕ್ಕನೇ ಯಾನು ನೆಟ್ ಮರ್ತು ಬಂಡು ಪಂಡ್ರ ಗುರು ಕಿರಣ್ ವಾಣಿ ಭಟ್ ಪದ್ಯ ಮಾಡ್ತಾರೆ ಒಂಜಿ ಡ್ಯೂಯೆಟ್ ಬುಕ್ಕೊಂಜಿ ಪದ್ಯ ಅಜಯ್ ವಾರ್ಯಾರ್ ಪಂಡ ಯಾನು ಒಂಜಿ ಆರು ಇತ್ತೆ ಸಂತೋಷ್ ಆರಿಗೊಂದು ಫಸ್ಟ್ ಫಿಲ್ಮು ಆರು ಹೊಸ ಡೈರೆಕ್ಟ್ರ್ ಯಾನ್ ಆರಿನ ಹೊಸ ಡೈರೆಕ್ಟರ್ ಅಂದ ಎಂಕ್ ಯಾರು ಕೆಲಸ ಕೊರ್ನಾರು ಬೊಕ್ಕ ಯಾನ್ ಆರಿನ ಒಪ್ಸಾಡು ಅಂಡ ಎನ್ನ ಮ್ಯಾಕ್ಸಿಮಮ್ ಎಫರ್ಟ್ ಏನು ಪಾಡೋಡು ಬೊಕ್ಕ ಯಾನು ಆತೇತ್ ಜನಕ್ಲೆಲ್ಲ ಒಪ್ಸಾಡು ಜನಕ್ಲೆಲ್ಲ ಇಷ್ಟ ಆವಡು ಅಂಚಾದ ಒಂಜಿ ಟ್ಯೂನ್ ಕೊರಪು ಜಾನು ಸುಮಾರು ಟ್ಯೂನ್ ಕೊರಪೆ ಚಾಯ್ಸ್ ಐಟು ನಿಕ್ಲಿ ಸಿಲೆಕ್ಟ್ ಮಲ್ಪಲೆಂದು ಪಂಡ ಅಂಚಾದ ಅವು ಸಾಮಾನ್ಯವಾದ ಒಂದು ಎಡ್ಡೆ ಬರೋಡಂಡ ಎಂಕ್ಲ ವಸ್ತು ವರ್ಕ್ ಮಾಡ್ಪಡು ಹಾರ್ಡ್ ವರ್ಕ್ ಮಲ್ಪಡು ಅಂಚಾದ ಹಾರ್ಡ್ ವರ್ಕ್ ಮಲ್ತದ ಬೊಕ್ಕ ಮತ್ತೆ ಸಿನಿಮಾ ರಿಲೀಸಲ್ಲ ನಾನು 2 ದಿನ ಟುಂಡು ಐತ ಒಟ್ಟಿಗೆ ಚೌತಿ ಪರ್ಬಲ್ಲ ಅಂದ ಪನೋಲಿ ಸೊ ಇರೇಗೆ ಚೌತಿ ಪರ್ಬದ ಶುಭಾಶಯ ನಮ್ಮ ತುಳುವೆರೆಗ್ ಈ ವಿಡಿಯೋದ ಎಂಡ್ಗೆ ದಾದಾಂಡಲೊಂಜಿ ವಿಶೇಷ ಈ ಸಿನಿಮಾ ಬಿಡುಗಡೆ ಒಂದುಂಡು ಅಂಚನೆ ಚೌತಿ ಪರ್ಬದ ವಿಶೇಷದ ಬಗ್ಗೆ ಚೌತಿ ಪರ್ಬಗೂ ಮಾತಾಡಲ ಒಂಜಿ ಶುಭ ಹಾರೈಕೆಲು ಅಂಚನೆ ಈ ಪಿಕ್ಚರ್ದ ಪುದರ್ ಟೈಟ್ಲ್ ಯಾನ್ ಸೂಪರ್ ಸ್ಟಾರ್ ಅಂದು ನೆಟ್ ನಿಕ್ಲೆಗೆ ಮಸ್ತ್ ಮೆಸೇಜ್ ಉಂಡು ದಾಯಬಣ್ಣ ಲೈಫ್ಡ್ ನಿಕ್ಲು ಮಸ್ತ್ ಡಿಪ್ರೆಸ್ ಆದು ಸೋತುದು ನನ್ನ ಏನಾದ್ರು ಬಲ್ಲಿಂದು ನಿಕ್ಲೆ ಮನಸ್ಸು ಬತ್ತಂಡ ಈ ಟೈಟ್ಲಿನ ನಿಕ್ಲೆ ಪಾನೋಡು ಯಾನ್ ಸೂಪರ್ ಸ್ಟಾರ್ ಅಂದು ದಾಯಬಂಡೆ ಯಾನ್ ಸೂಪರ್ ಸ್ಟಾರ್ ಅಂದು ಪ್ರತಿಯೊರಿಲ್ಲ ಗ್ರೇತೊಂಡ ಆಯೇ ಖಂಡಿತ ಗೆಲ್ಪುನ ಮುಟ್ಟ ಒಂಜಿ ಆ ಸಾಧಿ ಪೋಪೆ ಅಂಚಾದ ಯಾನ್ ಸೂಪರ್ ಸ್ಟಾರ್ ಬಂದ್ಬಿಟ್ಟು ನಿಕ್ಲೆ ಲೈಫ್ ಲಾಂಗ್ದ ಒಂಜಿ ಸ್ಲೋಗನ್ ಆವಾಡ ಧನ್ಯವಾದ ಸರ್ 22ಕ್ಕೆ ರಿಲೀಸ್ ಆಗೋದು ಸಿನಿಮಾ ಗೆಡ್ಡ ಯಶಸ್ಸು ದಿಕ್ಕಡಿ ಇರಿನಿ ಕುಡ್ಲಗೆ ವೈದಿನ ಎಂಗ್ಲಿಗೆ ಖುಷಿತ ವಿಷಯ ಆಲ್ ದಿ ಬೆಸ್ಟ್ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು